ಜನಗಣತಿಯ ವೇಳೆ ತುಳು ಮಾತೃಭಾಷೆಯಾಗಿ ದಾಖಲಿಸುವ ನಿಟ್ಟಿನಲ್ಲಿ ಚಳವಳಿ ಅಗತ್ಯ ಎಂದು ಡಾಕ್ಟರ್ ಬಿಳಿಮಲೆ ಕರ್ನಾಟಕ ತುಳು ಅಕಾಡೆಮಿಯ ಗೌರವ ಪ್ರಶಸ್ತಿ ಪ್ರದಾನ ಸಮಾರಂಭದಲ್ಲಿ ಅಭಿಪ್ರಾಯಪಟ್ಟರು. ನಗರದ ತುಳು ಭವನದಲ್ಲಿ ನಡೆದ ಕರ್ನಾಟಕ ತುಳು ಅಕಾಡೆಮಿಯ ಗೌರವ ಪ್ರಶಸ್ತಿ ಪ್ರದಾನ ಸಮಾರಂಭದಲ್ಲಿ ಮಾತನಾಡಿ, ಪ್ರತಿಯೊಂದು ಭಾಷಾ ಅಕಾಡೆಮಿಗಳ ಅಧ್ಯಕ್ಷರುಗಳಿಗೆ ತಮ್ಮ ಭಾಷೆಗಳನ್ನು ಆಡುವ ಜನಸಂಖ್ಯೆಯ ಬಗ್ಗೆ ಸ್ಪಷ್ಟ ಮಾಹಿತಿ ಇರಬೇಕಾಗಿದೆ. ಈ ನಿಟ್ಟಿನಲ್ಲಿ ಜನಗಣತಿ ವೇಳೆ ಮಾತೃಭಾಷೆಯಾಗಿ ತುಳುವನ್ನು ದಾಖಲಿಸುವ ಚಳವಳಿ ಅಗತ್ಯ ಎಂದು ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷ ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆಯವರು ಅಭಿಪ್ರಾಯಪಟ್ಟಿದ್ದಾರೆ. ಈ ಎಲ್ಲೇ ಅಕಾಡೆಮಿ ತಗಲ ಜವಾಬ್ದಾರಿ ಮಸ್ತ್ ಜಾಸ್ತಿ, ಮಲ್ಲ ಅಕಾಡೆಮಿ ತಗಲಿಡ್ತಲ ಜಾಸ್ತಿ ಉಪ್ಪುಂಡು. ದಾಯಪಂಡ ಮಕ್ಕಳು ಏತೋ ಬಾರಿ ಪಠ್ಯಪುಸ್ತಕ ಪ್ರಿಂಟ್ ಮನ್ಪುಡಾಪುಂಡು, ತುಳು ಪಾಠ ಮನ್ಪುನ ಟೀಚರ್ನಗಳಿಗೆ ಸಂಬಳಲ ಮುಕ್ಲೆ ಕೊರೋಡಾಪುಂಡು. ಈ ಪೂರ ಸಮಸ್ಯೆ ಉಂಡು. ಮಲ್ಲ ಅಕಾಡೆಮಿ ತಗಲಿದೆ. ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಕನ್ನಡ ಪಾಠ ಮನ್ಪುನಗಳಿಗೆ ಸಂಬಳ ಕೊರ್ಪುಜಿ. ಇನಿಕ್ ಸುಮಾರು 55,000 ಕನ್ನಡ ಪಾಠ ಮನ್ಪುನ ಟೀಚರ್ನಗಳ ಅಗತ್ಯ ಉಂಡು. 55,000 ಒಂಜಿರಟ್ಟು ಅಂಡ ಅಕ್ಲನ ಜವಾಬ್ದಾರಿ ಸಾಹಿತ್ಯ ಅಕಾಡೆಮಿಗೆ ಬರ್ಪುಜಿ. ಏರ್ಲ ಸಾಹಿತ್ಯ ಅಕಾಡೆಮಿನ ಕೇಂಜರು ಅಂಡ ತುಳು ಅಕಾಡೆಮಿನಾಗ್ಲಿ ಕೇನು ಬೇರು ತುಳು ಪಾಠ ಮನ್ಪರ ನಂಗೆ ಕೊಂಚ ಟೀಚರ್ ಕೊರಲೆ ಬ್ಯಾರಿ ಭಾಷೆ ಪಾತೆರ ನಂಗೆ ಕೊಂಚ ಏರಂಟ ಕೊರಲೆ ಪನ್ಪಿನ ಅಂಚತ್ ಬೊಕ ಪ್ರಕಟಣೆ ಪಬ್ಲಿಕೇಶನ್ ಇತ್ತೆ ಅರೆಭಾಷೆ ಅಕಾಡೆಮಿ ಕೊಂಚ ವಿಶ್ವಕೋಶನೇ ತಯಾರು ಮಾಡ್ತಂಡು. ಯೂನಿವರ್ಸಿಟಿ ಮನ್ಪೊಡಾಯಿನ ಕೆಲಸ ಅವು. ಲಕ್ಷ್ಮೀನಾರಾಯಣ ಕಜಗದ್ದೆ ಅಧ್ಯಕ್ಷರಾತಿಪ್ಪನಾಗ ಕೊಂಚ ವಿಶ್ವಕೋಶನೇ ಮಂತೇರಕ್ಲು ಪಂಡಂದೆನ್ನು ದಾಯ ಪಂಡಂತುರ್ಲೆ ಪಂಡ ಎಲ್ಲೆಲ್ಲೇ ಅಕಾಡೆಮಿಯಿಂದ ಪುದಾರ್ ಮಾತ್ರ ಎಲ್ಲೇ ಅಕ್ಕಳ ಮನ್ಪನ ಕೆಲಸ ಭಾಳ ಮಲ್ಲೆವು. ಕರ್ನಾಟಕ ರಾಜ್ಯಟ್ಟು ಸುಮಾರು ಇತೆಯಾನು ಪ್ರಾಧಿಕಾರಟ ಅಧ್ಯಕ್ಷ ಆಯ್ಬುಕ್ಕೋ ಅಯ್ನ ಒಂಜಿ ಎಲ್ಲೇ ಸರ್ವೆ ಮಂತೇನು ಕರ್ನಾಟಕ ರಾಜ್ಯೋಡೆ 230 ಎಲ್ಲೆಲ್ಲೇ ಭಾಷೆಲುಳ್ಳೋ. ಆ ಎಲ್ಲೇ ಭಾಷೆಲಿಡು ತುಳು ಮಲ್ಲೆ ಭಾಷೆ ಅಂಡ ಬೇತೆ ಬೇತೆ ಭಾಷೆಲು ಪೂರ ಸೇರಿಸಂಟ ಸುಮಾರು 230 ಭಾಷೆ ಉಂಡು. ಕನ್ನಡ ಹತ್ತಂತೆ 230 ಭಾಷೆ ಉಂಡು. ಈ ಮಾಂತ ಭಾಷೆಗಳೇನು ಒರಿಪಾವಣೆ ಎಂಚ ಕರ್ನಾಟಕ ರಾಜ್ಯ ಸರ್ಕಾರಗೂ ಎಲ್ಲೆಲ್ಲೇ ಭಾಷೆಲೇನು ಒರಿಪಾವನ ಟೆಕ್ನಿಕ್ ತಂತ್ರಗಾರಿಕೆ ಗೊತ್ತುಂಡ. ಕರ್ನಾಟಕ ತುಳು ಅಕಾಡೆಮಿಯ ಪ್ರಶಸ್ತಿ ಪ್ರದಾನ ಸಮಾರಂಭದಲ್ಲಿ ಭಾಗವಹಿಸಿದ ಕರ್ನಾಟಕ ವಿಧಾನಸಭೆಯ ಸ್ಪೀಕರ್ ಯುಟಿ ಖಾದರ್ ಅವರು ಮಾತನಾಡಿ, ರಾಜ್ಯದಲ್ಲಿ ತುಳುವಿಗೆ 2ನೇ ಭಾಷೆಯಾಗಿ ಮಾನ್ಯತೆ ನೀಡಲು ಬಜೆಟ್ ಅಧಿವೇಶನ ಬಳಿಕ ಮುಖ್ಯಮಂತ್ರಿಗಳ ಜೊತೆಗೆ ಸಭೆ ನಡೆಸಿ ಚರ್ಚಿಸಿ ಅಂತಿಮ ರೂಪುರೇಷೆಯನ್ನು ಹಾಕಿಕೊಳ್ಳಲಾಗುವುದು ಎಂದು ತಿಳಿಸಿದರು. ಈ ಒಂದು ಕಾರ್ಯಕ್ರಮ ಸಂಘಟನೆ ಮಲ್ತಿನಂಚಿನ ನಮ್ಮ ತಾರನಾಥ್ ಗಟ್ಟಿಲ ತುಳು ಸಾಹಿತ್ಯ ಅಕಾಡೆಮಿದ ಪೂರ ಸದಸ್ಯನಕ್ಲೇನು ಏನು ವಿಶೇಷವಾಗಿದೆ ಅಭಿನಂದನೆ ಬತ್ತು ಏನ ಸೊಲ್ಮೇಲೆ ನಕ್ಲೇ ಪಣಂದುಲ್ಲೆ ಇಂಥ ಕಾರ್ಯಕ್ರಮ ಬಹುಶಃ ಈ ಒಂದು ಪ್ರಶಸ್ತಿ ಪುಸ್ತಕದ ಡಾಕ್ಟರ್ ರಘುಪತಿ ಕೆಮ್ಮಾರ್ ಇಪ್ಪಾಡು, ಶ್ರೀ ಪ್ರಭಾಕರ್ ಶೇರಿಗಾರ್ ಇಪ್ಪಾಡು, ಶ್ರೀಮತಿ ರತ್ನಮಾಲ ಇಪ್ಪಾಡು, ಪುರಂದರ್ ಇಪ್ಪಾಡು, ಅದೇ ರೀತಿ ಸೀಮಂತೂರು ಚಂದ್ರಸ್ವರ್ಣ ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣರ್, ಅದೇ ಲಕ್ಷ್ಮಣ್ ಕಾಂತ ಕಣಂತರರು, ಯಶವಂತ್ ಬೋಲೂರ್, ಶ್ರೀಮತಿ ಸರೋಜಿನಿ ಎಸ್ ಶೆಟ್ಟಿ, ಶ್ರೀ ಬಿ ಕೆ ದೇವದಾಸ್, ಅವಲೆಕ್ಕ ರಾಜೇಶ್ ಶೆಟ್ಟಿ, ಶ್ರೀಮತಿ ರಾಜಶ್ರೀ ರೈ ಪೆರ್ಲಾ, ಶ್ರೀ ರಘು ಇಡ್ಕಿದು, ಶ್ರೀಮತಿ ಕುಶಾಲಾಕ್ಷಿ ಕುಲಾಲ್, ಅದೇ ರೀತಿ ಡಾಕ್ಟರ್ ಕಬ್ಬಿನಾಲೆ, ವಸಂತ್ ವರದರಾಜ್, ಶ್ರೀಮತಿ ಯಶೋಧ ಮೋಹನ್, ಶ್ರೀಮತಿ ಶಾರದಾ ಅಂಚನ್, ಅದೇ ರೀತಿ ನಮ್ಮ ಹಿರಿಯನ್ ಡಾಕ್ಟರ್ ಚೆನ್ನಪ್ಪಗೌಡ, ಡಾಕ್ಟರ್ ವಿ ಕೆ ಯಾದವ್, ಬುಕ್ಕ ಶ್ರೀ ರಘುನಾಥ್ ವರ್ಕಾಡಿ ಏರಿನ ಪುರ ಪ್ರಶಸ್ತಿ ಪುರಸ್ಕಾರ ಆಗ್ತೀರ ನಿಕ್ಲೇನು ಇಡೀ ನಮ್ಮ ಕರ್ನಾಟಕ ರಾಜ್ಯ ಜನತೆಯ ಪರಾದ ತುಳುವೇರಿನ ಪರವಾದಿನ ಅಭಿನಂದನೆ ಮತ್ತು ಶುಭಾಶಯ ಪಣಂದುಲ್ಲೆ. ದಾಯಕ ಪಂಡ ತುಳು ಭಾಷೆ ಇನಿ ಬುಗ ತುಳು ಸಂಸ್ಕೃತಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಾತ್ರತ್ತು ಇಡೀ ನಮ್ಮ ರಾಜ್ಯದ ಒಂದು ಪರಿಚಯದ ಮುಟ್ಟಕ್ಕೆ ಬತ್ತಿತ್ತಂಡ ಆ ಭಾಷೆ ಇನ್ನಿಲ್ಲ ಆ ಭಾಷೆಗೆ ಮಲ್ಲೊಂದು ಶಕ್ತಿ ತಿಕ್ಕೊಡಿತ್ತಂಡ ನಿಕ್ಕಲ್ನಂಚಿನ ಆ ತುಳುದ ಸಾಹಿತಿ ತುಳು ಬೇರೆ ಬೇರೆ ರೀತಿ ಸೇವೆ ಮಲ್ತಿನ ಕೈ ಪ್ರಮುಖ ಕಾರಣಕರ್ತ ಬಂದರೆ ಚೊನ್ವೆ ನಿಕ್ಕಲನ ಇತ್ತದ ಕಾಲದ ಜವಣೆಯರು ಪೂರ ಬೋರ್ಡ್ ಸದಾ ಅವಕಾಶ ಉಂಡು. ಲಿಪಿ ಉಂಡು, ಆನ್ಲೈನ್ ಇರ್ತ ಗೂಗಲ್ ಇಪ್ಪರು ದಾದ ಮಾಹಿತಿ ಬೋರ್ಡು ಆಸಕ್ತಿ ಇತ್ತಂದ ವಾ ರೀತಿ ಇಲ್ಲ ವಾ ಭಾಷೆ ದುಂಬ ತಂಬಪ್ಪನ ಅವಕಾಶ ಇತ್ತದ ಕಾಲದ ಆ ಜೋಕ್ಲೆಗೆ ಯುವ ಜನಕ್ಲೆಗೆ ಉಂಡು. ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕ ವೇದವ್ಯಾಸ್ ಕಾಮತ್ ಅವರು ಮಾತನಾಡಿ,
ತುಳು ಅಕಾಡೆಮಿಯಿಂದ ವಿನೂತನ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿಕೊಂಡು ಬರುತ್ತಿದ್ದಾರೆ. ನಿಮ್ಮ ಕೊಡುಗೆ ಸಹಕಾರ ಹೀಗೆಯೇ ಇರಲಿ, ನಮ್ಮ ಸಂಪೂರ್ಣ ಸಹಕಾರ ಇದೆ ಎಂದು ಹೇಳಿದರು. ಅಂಚಾದ ಓಲಾ ಒಂಜಿ ಕಡೆಟ್ಟು ಹಿರಿಯಕ್ಕಳು ಪನ್ಪುನಂಚಿನ ಪಾತೆರ ಇತಿಹಾಸವನ್ನು ತಿಳ್ಕೊಳ್ಳೋದವನು ಇತಿಹಾಸ ಸೃಷ್ಟಿ ಮಾಡಲಿಕ್ಕೆ ಆಗಲ್ಲ. ಅಂಚಾದ ಇತಿಹಾಸ ನಂಗೆ ಗೊತ್ತಾವಡಂದಾಂಡ ಈ ಪುಸ್ತಕ ಉಪ್ಪು ಹಿರಿಯಕ್ಕಳು ಮಲ್ತಿನಂಚಿನ ಕೊಡುಗೆಯನ್ನು ನಮ್ಮ ತೆರೆಯುವಂಚಿನ ಅವಕಾಶ ಆಪುಂಡು. ಐಕ್ ಯುವ ಪೀಳಿಗೆಗೆ ಮುಖ್ಯವಾದ ಐಕ್ಲಿಗೆ ಒಂದು ಅವಕಾಶ ಮಲ್ತು ಕೊರೋಡು. ಇತರ ಜಗತ್ತಿನ ಆತನ ಕೇಳಿದಾಗ ಪುಸ್ತಕನ ಓದು ನಂಚಿನ ಅಥವಾ ಬೇತೆ ಬೇತೆ ರೀತಿಯ ಈ ಕೊಡುಗೆ ಭಾರಿ ಕಡಿಮೆ ಆಗ್ತನದು ಯಜಮಾನ್ರೆ. ಇತ್ತೆ ಪೂರ ಎಲ್ಲ ಇಂಚ ಅಂತ ಕೇಳಿದಾಗ ಮನಸ್ಸಿಡು ಭಾವನೆ ಇಂಚ ಉಂಡು ಕೇಂಡ ಪೂರ ನಮ್ಮ ಇಂಚ ತೂಪು ನಂಚಿನ ಪರಿಸ್ಥಿತಿ ಬೈದನು ತಪ್ಪತ್ತು ಆಂಡ ಪುಸ್ತಕನ ಜಾಸ್ತಿಯಾದ ಅನುಭವ ಮಲ್ತೊಂಡ ಜೀವನದ ನಾನಾ ರೀತಿದ ಆದು ಪೋಯಿ ನಂಚಿನ ಘಟನೆಗಳು ಮಾತಾಡ್ತೆ ಇತಿಹಾಸದ ವ್ಯವಸ್ಥೆ ನಂಗೆ ಆ ಮುಖಾಂತರ ನಂಗೆ ಗೊತ್ತಾಪು ನಂಚಿನ ವಿಶೇಷವಾಗಿ ನಂಚಿನ ವ್ಯವಸ್ಥೆನ ಯುವ ಪೀಳಿಗೆ ಮಲ್ಪೋಡು. ಮೂಡಬಿದ್ರೆ ಶಾಸಕ ಉಮನಾಥ್ ಕೋಟ್ಯಾನ್ ಅವರು ಮಾತನಾಡಿ, ನನಗೂ ಕೂಡ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷನಾಗುವ ಯೋಗ ಬಂದಿತ್ತು. ತುಳು ಭಾಷೆಯನ್ನು 8ನೇ ಪರಿಚ್ಛೇದಕ್ಕೆ ಸೇರಿಸುವ ಅಗತ್ಯವಿದೆ ಎಂದು ಹೇಳಿದರು. ತುಳುಕು ಬಡೋದು, ತುಳು ಭಾಷೆಗೆ ಬಡೋದು, ತುಳು ಸಾಹಿತ್ಯಗೂ ಬಡೋದು, ತುಳುತ್ತ ಬೇತೆ ಬೇತೆ ಮಜಲಡು ಕೆಲಸ ಮಲ್ತೀನಿ ಅಂಚಿನಕ್ಲೇನು ನಮ್ಮ ಗುರುತಿಸಾಗ ಅಕ್ಲ ಬೆರಿಬೊಟ್ಟುಗ ಅಕಾಡೆಮಿ ಉಂಡಾತಿನ ಐಕ್ ಬಡೋದು. ತುಳು ಸಾಹಿತ್ಯ ಅಕಾಡೆಮಿ ದಯಗಂದು ಬಂಡ ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಸಂಸ್ಕಾರ ಸಂಪ್ರದಾಯನ ಒರಿಪೆರೆ ಬಡೋದು. ಬಹುಶಃ ನಮ್ಕೊಂದು ಅವಕಾಶ ತೆಗೆದಿತ್ತನು 2017 ಕಾರ್ಪೊರೇಷನ್ ಆಫೀಸರ್ ಮಂಗಳೂರು ಮಹಾನಗರ ಪಾಲಿಕೆದ ಅಡಿಟ್ಟು ಐತ ಕಚೇರಿ ಇತ್ತನು. ಬಹುಶಃ ಸೀತಾರಾಮ ಕುಲಾಲ್ ನೆನಪು ಮಲ್ಬೋಡಪ್ಪಣ ಆರು ಪುನಗ ನೆನಪು ಈ ಜಾಗನಾರು ನಂಗೆ ಅಕಾಡೆಮಿಗೆ ಸರ್ಕಾರದ್ದು ಮಲ್ತು ಕೊಡ್ತೀರಿ. ವೀರಪ್ಪ ಮೊಯ್ಲಿ ಅಕಾಡೆಮಿನ ಮಲ್ತಿರ್ತೀರಿ. ವೀರಪ್ಪ ಮೊಯ್ಲಿ ಮುಖ್ಯಮಂತ್ರಿ ಆದ ಪುನಃ ಬಹುಶಃ ಸೀತಾರಾಮ ಕುಲಾಲ್ ಈ ಒಂಜಿ ಜಾಗಲ್ಲ ಅರ್ನ ಮುಖಾಂತರ ಮಲ್ಪಾದಿತ್ತೇರು. ತುಳು ಭಾಷೆಡು ನಮ್ಮ ರಾಜ್ಯಕ್ಕೆ ಮನ್ಪೆರೆ ಬಲ್ಲಿ ಏಪಲ ನಮ್ಮ ಮಾತಾ ತುಳುವೇರು ರಾಜ್ಯದ ಸಂದರ್ಭ ಮಾತ್ರ ಮನ್ಪೋಡು ಅಂಚಾದು ಇನಿ ಬಾರಿ ಪೊರ್ಲುದ ನಮ್ಮ ತುಳು ಭವನ ಈ ಬಾಗೋಡು ಉಂಡು. ತುಳುಕು ಬಡೋದು ಕೆಲಸ ಮಲ್ಪನಕ್ಲಿಗೆ, ತುಳುತ ಬುಲಿಚಲ್ಗೆ ಕೆಲಸ ಮಲ್ಪನಕ್ಕೆ, ತುಳುತ ನಂಗೆ ಇಡೀ ತುಳು ಭಾಷೆನ ದೇಶ ವಿದೇಶಕ್ಕೂ ಪ್ರಪಂಚಕ್ಕೂ ತುಜ್ಪಾನ್ ಹೋಗ್ಲಿಕ್ಕಿರಂಡ ರಂಗಭೂಮಿ ಕಲಾವಿದರಿಗೆಲ್ಲ ನಮ್ಮ ಪ್ರೋತ್ಸಾಹ ಮಲ್ಪೋಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಅವರು ಮಾತನಾಡಿ, ತುಳು ಭಾಷೆಯನ್ನು ಪಿಯುಸಿ ಪಠ್ಯದಲ್ಲೂ ಸೇರಿಸುವಂತೆ ಸ್ಪೀಕರ್ ಯುಟಿ ಖಾದರ್ ಅವರಲ್ಲಿ ಬೇಡಿಕೆಯನ್ನು ಇಟ್ಟರು. ಹಿರಿಯ ತುಳುಕಾದ ಬೆಂದನಂಚಿತ್ತನ ಅಕ್ಲಿನ ಆಯ್ಕೆ ಮನ್ಪೊಡೋದು ಎಂಕಲ ಒಂಜಿ ಚಿಂತನೆ ಮಂತ ಬೊಕ್ಕ ಆ ಒಂಜಿ ಚಿಂತನೆದ ಒಟ್ಟಿಗೆನೆ ಪ್ರದೇಶವಾರಲ್ಲ ನಮ್ಮ ಎತೋ ಸರ್ತಿ ಧಾನ್ಯಪಣ ಬಂಡ ತುಳುವೇರಿಂದ ಬಂಡ ನಮಕ್ ಕುಡ್ಲ ಬಕ್ಕ ಉಡುಪಿ ದಕ್ಕಲು ಮಾತ್ರ ನಮ್ಮ ಕಣ್ಣೆದುರು ಯಾಪಲ ನಮಕ್ ತುಯರ ತಿಕ್ಕನ ಅಕ್ಕಲ ಮಾತ ನಮಕ್ ತೋಜಂದುಪ್ಪುವ ಆಂಡ ಪರವೂರುಡು ಇತ್ತದು ತುಳುಕಾದು ವರ್ಷಾನುಗಟ್ಟಲೆ ಭಾರಿ ಮಲ್ಲ ಮಟ್ಟಡು ಬೆಂದನ ಹಿರಿಯಾಕಲೆ ಉಳ್ಳೇರು ಕನ್ನಡ ಒಂಜಿ ಪಾತೆರ ಉಂಟಲೆ ಎಲೆಮರೆಯ ಕಾಯಿಯಾಗಿ ಎಂದು ಐಕ್ ಮಾನ್ಯ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣರ ಪಂಡಿರು ಯಾನ್ ಒಲ್ಪನ ಕಾಲ ಗರ್ಭದ ಅಡೀಕ್ ಪೋದಿತ್ತೆ ಏನ ನಾಡ್ದು ಕೊನ ತರಂದು ಇಂಚಿತ್ತನಕ್ಲೇನು ಮಾತ ನಾಡ್ದು ಕೊನವಡಂದೇ ಎಂಕಲ್ ಆಶಾ ಎಲ್ಲ ಇತ್ತಂಡು ಅಪ್ಪಾಗ ಕುಡ್ಲ ದಕ್ಕಲೆಲ್ಲ ಉಡುಪಿ ದಕ್ಕಲೆಲ್ಲ ಮುಂಬೈ ನಮಕ್ ಮಾತ ಗೊತ್ತುಂಡು ಏತು ವರ್ಷದಿಂದ ನಮ್ಮಕ್ಕಲು ಮುಂಬೈಡ್ ಕಲಾರಂಗಡ್ ಸಾಹಿತ್ಯ ಕ್ಷೇತ್ರಡ್ ಕೆಲಸ ಮಂತೊಂದುಲ್ಲೇருந்து ಅಂಚೆನೆ ಬೆಂಗಳೂರುಡೆ ಇನಿ 10-30 ಜಾಸ್ತಿ ತುಳು ಕೂಟಲುಂಡು ಅಂಚೆನೆ ಅದರ ಬೆಂಗಳೂರು ದಕ್ಕಲೆಗೆಲ್ಲ ಮಾನ್ಯತೆ ಕೊರೋಡು, ಉಡುಪಿ ದಕ್ಕಲೆ ಮುಂಬೈ ದಕ್ಕಲೆಗೆಲ್ಲ ಕೊರೋಡು, ಉಡುಪಿ ದಕ್ಕಲೆಗೆಲ್ಲ ಕೊರೋಡು, ದಕ್ಷಿಣ ಕನ್ನಡ ಕಾಸರಗೋಡು ದಕ್ಕಲೆಗೆ ಮಾತೆರೆಗೆಲ್ಲ ಕೊರೋಡು ಪನ್ಪನ ಒಂಜಿ ನೆಲೆಟ್ 2022ನೇ ಸಾಲಿನ ಪ್ರಶಸ್ತಿಗೆ ಆಯ್ಕೆಯಾಗಿರುವ ಡಾಕ್ಟರ್ ರಘುಪತಿ ಕೆಸ್ತೂರು, ರತ್ನಮಾಲಾ ಪುರಂದರ, ಪ್ರಭಾಕರ ಶೇರಿಗಾರ್ ಉಡುಪಿ, 2023ನೇ ಸಾಲಿನ ಪ್ರಶಸ್ತಿ ಸಿಮಂತೂರು ಚಂದ್ರಹಾಸ ಸುವರ್ಣ ಮುಂಬೈ, ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣ ಬೆಂಗಳೂರು, ಲಕ್ಷ್ಮಣಕಾಂತ ಕಣಂತೂರು, 2024ನೇ ಸಾಲಿನ ಸಾಹಿತ್ಯ ಕ್ಷೇತ್ರದ ಪ್ರಶಸ್ತಿ ಯಶವಂತ ಬೋಳೂರು, ಸರೋಜಿನಿ ಎಸ್ ಶೆಟ್ಟಿ, ಬೆಳ್ತಂಗಡಿಯ ಬಿಕೆ ದೇವರಾಪ್, ಪುಸ್ತಕ ಪ್ರಶಸ್ತಿ ಪುರಸ್ಕೃತರಾದ ರಾಜೇಶ್ ಶೆಟ್ಟಿ ದೋಟ, ರಾಜಶ್ರೀ ಟಿ ರೈ ಪೆರ್ಲಾ, ರಘು ಇದ್ದಿದು, ಕುಶಾಲಾಕ್ಷಿ ವಿ ಕುಲಾಲ್, ದತ್ತಿನಿಧಿ ಪುಸ್ತಕ ಪ್ರಶಸ್ತಿ ಪುರಸ್ಕೃತರಾದ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್, ಯಶೋಧ ಮೋಹನ್, ಡಾಕ್ಟರ್ ಚಿನ್ನಪ್ಪ ಗೌಡ, ಡಾಕ್ಟರ್ ವಿಕೆ ಯಾದವ್ ಮತ್ತು ರಘುನಾಥ ವರ್ಕಾಡಿ ಅವರಿಗೆ ಪ್ರಶಸ್ತಿ ಪ್ರದಾನ ಮಾಡಲಾಯಿತು. ಮೂಡಬಿದ್ರೆ ಶಾಸಕ ಉಮನಾಥ್ ಎ ಕೋಟ್ಯಾನ್ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾದ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿದ್ದರು.
ಶಾಸಕ ಡಿ ವೇದವ್ಯಾಸ್ ಕಾಮತ್ ಶುಭ ಹಾರೈಸಿದರು. ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷೆ ಮಮತಾ ಡಿಎಸ್ ಗಟ್ಟಿ, ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ಉಮರ್ ಯುಎಚ್, ತುಳು ಸಂಶೋಧಕಿ ಡಾಕ್ಟರ್ ಇಂದಿರಾ ಹೆಗ್ಡೆ, ರಿಜಿಸ್ಟರ್ಡ್ ಪೂರ್ಣಿಮಾ, ಡಾಕ್ಟರ್ ಅಮರಶ್ರೀ ಅಮರನಾಥ ಶೆಟ್ಟಿ ಉಪಸ್ಥಿತರಿದ್ದರು. ಸದಸ್ಯ ಸಂಚಾಲಕರಾದ ಉದ್ಯಾವರ ನಾಗೇಶ್ ಕುಮಾರ್ ಸ್ವಾಗತಿಸಿದರು. ಕುಂಬ್ರಾ ದುರ್ಗಾಪ್ರಸಾದ್ ರೈ, ಅಕ್ಷಯ ಆರ್ ಶೆಟ್ಟಿ ಕಾರ್ಯಕ್ರಮವನ್ನು ನಿರೂಪಿಸಿದರು. ಮಂಜುನಾಥ್ ಪ್ರಸಾದ್, ವಿ4 ನ್ಯೂಸ್, ಮಂಗಳೂರು.